ಹಲೋ ಹಾಯ್ ಇನ್ನು ಎಂಕಲ್ ತೋಲೆ ಮೊಸರು ಹುಡುಕಿಗೆ ಬೈದ ಎಂಕಲ್ ಕಲ್ಲಡ್ಕದ ಮೊಸರು ಹುಡುಕಿಗೆ ಬೈದ ಹೇಳ್ಬಾಡು ಕಲ್ಲಡ್ಕದ ಮೊಸರು ಹುಡುಕಿಗೆ ಬರ್ತ ಅಲ್ಪ ಟ್ಯಾಬ್ಲು ಪೂರ ರೆಡಿ ಆಗ್ತಾನೆ ಎಂಕ್ಲೆ ಬಣ್ಣದ ಒಂಚೂರು ಲೇಟ್ ಆನೆ ನೀವು ಹಿಂದೆ ಒಂಚೂರು ಮಧ್ಯಾಹ್ನ ಊಟ ಬೇಲೆ ಇರ್ತೇನೆ ಅಂಚೆ ಬಣ್ಣದ ಚೂರು ಲೇಟ್ ಆನೆ ಎಂಕ್ಲೆ ಯಾನೊಂಜಿ ಮೊರನೊಂಜಿ ಕೆಸಡೊಂಜಿ ದಿನ ತಂಜಿ ಫಸ್ಟ್ ವೀಡಿಯೋದ ಅಲ್ಲ ಜನ ಸೆಕೆಂಡ್ ಪೇರ್ ಒಂಜಿ ವೀಡಿಯೋ ಬರ್ದಿತ್ತೆ ಐಕ್ ದಾದೊಂದು ಗೊತ್ತಜ್ಜಿ ಇಂದು ಎಂಜ ಬುರ್ದುಂದೆ ಆಟೋ ಡಬ್ಬಿಂಗ್ ಮಂಡದೊಂಜಿ ಬುರ್ದುನು ಅವು ದಾದ ಬುರ್ದುನಿಂದೆ ಗೊತ್ತಜ್ಜಿ ಎರಡಲ್ಲ ಗೊತ್ತಿತ್ತು ನಾಕಿ ಪಲ್ಯವೇ ದಾಯ್ ಗೇಟ್ ಆಪುಜಾ ಹಾ ತುಲೆ ರಡ್ಡು ಜನ ಸೇರ್ದು ಗೇಟ್ ಬಲದೇ ಪೋಯನ್ನ ಅಂದ ಟ್ಯಾಬ್ಲು ಪೋಂಡ ಅಂದು ಕಂಚ ಇತ್ತೆ ಪಿದಾರ್ನ ಪೋಲ್ಲ ಹೆಂಗ್ಲೆ ಟ್ಯಾಬ್ಲೆಟ್ ಇಕ್ಕು ಜಾನ ಟ್ಯಾಬ್ಲೆಟಿಗೆ ಪೋಪುನ ಖುಷಿ ಒಂಜಿ ಬೇತೆ ಅದೇ ಇಂಥ ಪೋಪುನೇ ಇರ್ದಲ್ಲ ಟ್ಯಾಬ್ಲೆಟ್ಗೆ ಒಂದು ಪೋಪುನ ಖುಷಿ ಬೇತೆ ಮಸ್ತ್ ಜನ ಅದು ನಡತೊಂದು ಪೋಪುನ ಏಪಲ್ಲ ವರ್ಷಲ್ಲ ಪೋಯಿನ ವರ್ಷ ಟ್ಯಾಬ್ಲಿಗೆ ಬೈಚದ ಹೇ ಪಂಡ ಪೋಯ್ಸಲ ಕಾರ್ ಪುಲಿದನತ ಕೊಡ ಪೊಯ್ಸಲ ಅಂಚ ಯಾ ನಾಲ್ ಪೋಸ್ಜಿ ಪಂಡದ ಯಾಲ್ನ ಬೊಕ್ಕ ಪೋಯ್ಜಿ ಕುದರ್ಸಿನ ಅಂಚ ಇನ್ನೀತೆ ತುಲೆ ಈ ವರ್ಷ ಪೋಂದಿಲ್ಲ ಆ ನೆಂಕ್ಲೆಗ್ ಸೋಕೋದಿಲ್ಲ ಈ ವರ್ಷ ಎಂಕಲ್ ಒಂದು ಟ್ಯಾಬಲ್ ದೊಟ್ಟಿಗೆ ಬಿದ್ದಾಡ್ಕಂತ ಟ್ಯಾಬಲ್ ಮಾತ್ರ ಪೋದಾದಿಪ್ಪೋಡು ಬರ್ನಾಗ ಬೊಕ್ಕ ಎಂಕ್ ಇಂದೇ ತಲ್ಪ ಪುರ ವೀಡಿಯೋ ಮನ್ಪರ ಆಪಿದೆ ದಯ ಬಂದ ಕಾಪ್ರೇಟ್ ಬುರ್ದು ನಮಕ ಪದ್ಯ ಚೂರಕ್ಲ ಪದ್ಯ ಒಂದು ಆಯೊಟ್ಟಿಗೆ ಕಾಪ್ರೇಟ್ ಬುರ್ದು ನಮ್ಮ ಕಾಪ್ರೇಟ್ ಬೂರ್ರೆ ಬಲ್ಲಿ ನನಗೆ ಪಾತೆರೋ ಒಂದಿಪ್ಪುಡು ಅಲ್ಪ ಪಾತೆರೋ ಒಂದಿಪ್ಪರ ಆಗುಜಿ ಅಂಚಾದ ಪೂರ ಟ್ಯಾಬಲ್ದ ವೀಡಿಯೋ ಮನ್ಪುಜಿ ಅನ್ನು ಅದೇ ಅಂತ ಟ್ಯಾಬಲ್ದ ವೀಡಿಯೋ ಮನ್ಪು ಅನ್ನ ಅದೇ ಇತ್ತೆ ಗೊತ್ತುಜಿ ಟ್ಯಾಬಲ್ ಹೋದ ಆಂಟಿಗೆ ಇತ್ತೆ ಪೋಂದುಲ್ಲ ಆತ ಎಂಕಲ್ ತೂಕ ಅಲ್ಪ ಕಲರ್ಕ ಪೋದು ತೂಕ ಪೇಂಟಿಗೆ ತೂಲು ಎಂಕ್ಲು ಬನ್ನಗಂಡೆ ಟ್ಯಾಬ್ಲು ಹೋದ ಅಂದು ಖಾಲಿ ಅಂದು ಏರ್ಲೆಜ್ಜೇರು ಪೂರ ಖಾಲಿ ಬರೀ ಪಿದಾಡ್ಯಾರ ಆಯ್ತು 1 ಗಂಟೆಗೆ ಅಂತ ಪಿದಾಡ್ದೆ ಇಲ್ಲ ಅಲ್ದೆ 1 ಗಂಟೆ ಬಿದ್ದಾರ್ದ ನಮ್ಮನ್ನ ಬೇಲೆ ಬಿಟ್ಟು ನಾನು 1 ಗಂಟೆ ಆಗ್ತಾನೆ ಅದೇ ಬಣ್ಣಗ ಇಕ್ಕಡೆ ಕಾತು ಯಾರು ಅಂಚ ಇತ್ತೆಂಕಲು ಬಿದ್ದಾರ್ದಿತ್ತ ತುಲೆ ಒಂದು ಅರ್ಧ ಟ್ರಕ್ ಮಾತ್ರ ಅರ್ಧ ಹಸಿ ಪುರ ಹೋದ ಅಂದೆ ಆ ಬಣ್ಣಗಣಿ ಬಿದ್ದಾರ್ದು ಇತ್ತೇನು ಟ್ರಕ್ ಅರ್ಧ ಹಸಿ ಹೋದ ಅನ್ನ ಒಂಚೂರು ಇಪ್ಪುನಿ ಅಂದು ಇನ್ನು ಬಂತದ್ದು ಎಂಕಲ ಕಲ್ಲಡ್ಕಾಗ ಟ್ರಕ್ ಎತ್ತೀರ ನಂಗೆ ಎಂಕಲ್ಲ ಪೋಪ ಎಂಕಲ ಟ್ರಕ್ ಈ ಸಲ ಸುಲತಡ ಪಂಡಿತ್ತೇನೆ ಈ ಟ್ಯಾಬ್ಲೆಟ್ ಇವು ಉಂತಲ್ಲ ಅಂದು ಕೃಷ್ಣ ವೇಷ ಮಾಡಿಟ್ಟೆ ಹಾಲು ಯಾನಾಲ್ದು ಪಂಡಿತ್ತೆ ಈ ಕೃಷ್ಣ ಪಾರ್ದ ಟ್ಯಾಬ್ಲೆಟ್ ಉಂತಲ್ಲ ಆಯ್ತು ಕೃಷ್ಣ ಪಾರ್ದ ಟ್ಯಾಬ್ಲೆಟ್ ಉಂತಲ್ಲ ಗೆಂಚ ತೋಜು ಬಂದ ನೇಲಿ ಒಂಜು ತೋರದ ಕೃಷ್ಣ ನೇಲಿ ಮಲ್ಲ ಬಂಜಿ ಮಲ್ಲ ಜೀವದಂಜಿ ಕೃಷ್ಣ ಇವತ್ತದು ಟ್ಯಾಬ್ಲೆಟ್ ಉಂತಲ ಕಾವು ಅದ ಸೋಗಬಹುದು ನಂದ ಕೃಷ್ಣ ಅದ ನೀಲಿ ಪೈಂಟ್ ಆಡ್ರಿ ಈತ ಹಾತಿರ್ತದೆ ಆಫ್ ಮಾಡ್ತದೆ ಒಂದೊಂದು ನನ್ನ ತುಲೆ ಚೂರಿಪ್ಪುಣವೆ ಟ್ರಕ್ ಭತ್ತ ಎಂಕಲ್ಲ ಬೇಗ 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 ಪಂಡದು ನಾನು ಒಂದು ಚೂರಿಪ್ಪುಣಿ ತುಲೆ ದೊಡ್ಡ ಸ್ವಾಮಿ ದೇವರೇ ಕೃಷ್ಣ ಸಪಾರ್ದಾರ ಅಮ್ಮ ಮತ್ತೆ ಕೈ ಮುಗಿದು ಹೋಗ್ಯಾರ ಸ್ವಾಮಿ ದೇವರೇ ಕೃಷ್ಣ ಒಂದು ಕೃಷ್ಣ ಬರ್ತೀನಿ ಮಸ್ತ್ ಪೂರ ತೋರುಂಡ ತಾಂದು ಅದು ಸುಲತಾಗ ಮಾತ್ರ ಎಂತ ತೋಜು ಬರ್ತಿದೆ ಸುಲತಾಗ ಎಂತ ತೋಜು ಬರ್ತಿದೆ ಆಲ ನೀಲಿ ನೀಲಿ ಪೈಂಟ್ ಬಂತಿದೆ ನೀಲಿ ಪೈಂಟ್ ಅದ ಕೃಷ್ಣಾಗ ಪೊರ್ಲು ತೋಜು ಅದು ಮಾತ್ರ ಎಲ್ಲಂಜಿ ಕೃಷ್ಣ ಮುರಣಿ ಕೃಷ್ಣ ಸ್ಪರ್ಧೆ ಇರ್ತನಿಗೆ ಆ ಪಡ್ಡದಿತ್ತೆ ಅಲ್ಲ ಓ ಈ ಒಂಜಿ ವೇಷ ಪಾಡ್ದು ಕೃಷ್ಣ ನಿಕ್ಕೆ ಫಸ್ಟ್ ಒಟ್ಟಿಗೆ ಹೋದು ಪಾಡ್ಕ ಜಾಲ ಜಾಲನೆ ಶಾಕ್ ಹೋಜು ತುಲಿ ಯಾನ
ओले कंड तुले शोक तो कृष्णे हवा गोपाले पोई नी गोपाल गोपाल लिखदाने गोपाल हाय अल्प कोनानवे नेनाल सुदे फंडवे ತಂದು ಪದ್ಯ ಇದಲ್ಲ ರೇ ಸೌತನಾ ಪೂರ ಸೌತಿಲ್ಲ ಇಲ್ಲ ಚಕ್ಕ ಬಾನಪುರ ನೀಲಿಂಡಿಗೆ ಬರ್ತಾ